ಹಾಯ್ ಮತ್ತೆ ರೆಗ್ಲಾ ಪೂರ ಇಂಚಲ್ಲ ಹುಷಾರಿಲ್ಲ ರತಿ ಯಾನಲ್ಲ ಹುಷಾರಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ನಿಗಲಿಗೆ ನಾನು ಬಂದಿದ್ದೆ ನಮ್ಮ ಪಾದೆಬೆಟ್ಟು ಸುಬ್ರಹ್ಮಣ್ಯ ದೇವಸ್ಥಾನದ ಬ್ರಹ್ಮಕಲಶ ಒಂದುಂಡು ಅಂಜೆತ್ತೆ ಅಡೆಗೆ ಪೋಪ ಬ್ರಹ್ಮಕಲಶ ಮರಣಿ 21ಗೆ ಸ್ಟಾರ್ಟ್ ಆತನು 21 ಹಿಡ್ದು 26 ಮುಟ್ಟ ಉಂಡು. ಸೊ ಇನ್ನೀ ಬ್ರಹ್ಮಕಲಶ ಆತನು ಬೇಗ 4 ಗಂಟೆಗೆ ಬೇಗ ಆತನು ಕಾಂಡೆ ಅಂಚ ಇಂಕುಲು ಇತ್ತಡೆಗೆ ಪೋಪ ಪೋದು ಲೇಟ್ ಅಂಡಿತ್ತು ಆಲ್ರೆಡಿ ಅಂಚ ಮತ್ತೆ ಪೋದಲ್ಲ ಅಕ್ಕಲ ಬೈದೋಳು ಅಂಚ ಪೋದಿತ್ತೆ ದೇವಸ್ಥಾನ ಹೋದು ಅಲ್ಲಿ ವಿಡಿಯೋ ಮಾಡ್ತಾರೆ. ರೆಡಿ ಆತೆ ಅಲ್ಲೇ ಹಾಯ್ ಪನ್ ಅವ್ಯಾನ್ ಹಾಯ್ ಬಲ್ಪುನ್ ಅಲ್ಲ ಹಣ ಹಾಯ್ ಪನ್ ಹಾಯ್ ಅಲ್ಪ ತೋಪಿಗೆ ವಿಡಿಯೋ ಮಾಡ್ದಿನ ಅಹನ ಮತ್ತೆ ತೋಪಲ್ಲ ಅಂಚು ತೋಪಲ್ಲ ಅಲ್ಲೇ ಏತ್ ಪೊರ್ಲು ಮಾಡ್ದೋತಿಲ್ಲ ಕುಡೇಂಜಲ್ಲಿ ಅಲ್ಲ ಅಲ್ಲೇ ಮೂಲ ಮಂದಿ ಪೂರ ದಿಕ್ಕಿನ ಅಲ್ಪ ಪೂರ ಬೋರ್ಡೆಡ್ ಪೂರ ಗೀಚ್ ದೀತಲ್ಲ ಇಡೀ ಎಲ್ಲ ಗೀಚ್ ಫುಲ್ ಅಲ್ಲ ಐತಮ್ಮ ನಿಂತಿದೆ ಸಕಲ ಜಗವ ಬೆಳಗುವ ಚಂದ್ರನ ತಾಲಿಪನ ನೋಡಿ ಬಹಳ
ಗೊತ್ತಾ ಬಂಜಾರ ಒಣಸ್ ಮಲ್ತದ ನಾನು ಅವಿಯನ ಜಪ್ಪುವೆ ಆಯನ್ ಜಪ್ಪ ಟಾಟಾ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತದೆ ಜರು ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆಗಲಿ ಪ್ಲೀಸ್ ಏನ ಸಪೋರ್ಟ್ ಮಾಡ್ತೀವಿ ಯಾಂತ ಒಡೆ ನಿಗಲ್ಲೇನು ಲೆತ್ತ ಇದೆ ಪಂಡ ನಿಗಲ್ಲ ಎಂದೂ ಪರು ಪಾಡ್ದು ಒಡೆ ಲೆತ್ತ ಇದ್ದೋಲು ಒಂದು ಎಂಕಲ್ನ ಫುಲ್ ಒಂದು ಅಲ್ತರ್ದು ಪತಿ ನಡೇ ಮುಟ್ಟ ಎಂಕಲ್ನ ಪಪ್ಪನಗಲ್ಲ ಕಂಡ ಆ್ಯಕ್ಚುಲಿ ನೆಟ್ ಬೆನ್ನಿದಾಲ ಬೆನೊಂದು ಇಜ್ಜರು ಮಸ್ತ್ ಟೈಮ್ ದಿಂಚಿ ಇಂಚನೆ ಉಂಡು ಸೊ ನೆಟ್ ಪೂರ ಎಂಕಲ್ ಅದಾಗ ಕಿಂಗಪ್ಪನ ಪೂರ ಒಂದು ಏನೋ ಗೇರು ಬೀಜ ಅವೇನು ಪೂರ ಕೊಯ್ಯೊಂದಿತ್ತ ಮರ ಪುರಿಜ್ಜಿದಾಲ ಪೂರ ನೆಟ್ಟ ಗೊಬ್ಬೊಂದು ಪೂರ ಇತ್ತಂಚೆ ನಿಗಲ್ಲ ಮುಲ್ತೊಂಜಿ ವೀಡಿಯೋ ಮಲ್ಪಗ ಬಂದಿಗಲ್ಲ ಎಂತ ಒಪ್ಪಿ ಬಲೆ ಅಡೆ ಪೋಯ್ ಅಲ್ಪ ಬೋದು ವೀಡಿಯೋ ಪೂರ ಕಂಡನಲ್ಲೇ ಪೂರ ನೆತ್ತ ಗೊಬ್ಬರದ ಪೂರ ಗಿಡ ಭತ್ತದ ಪೂರ ಶಾಕ್ ಅವನಿಗಲ್ಲ ಟೈಮ್ ಕಂಡ ಅದಾಗ ಮಸ್ತ್ ಟೈಮ್ ಆಂಡು ಮಾತ್ರ ಬೆನ್ನಿ ಪೂರ ಬೆನಂದೆ ಮಸ್ತ್ ಟೈಮ್ ಆಂಡು ಅಲ್ಪ ಪೊಟ್ಟುಗೆಲ್ಲ ಪೂರ ಉಂಡು ತಲೆ ನೆಟ್ ಇಂಚುಡು ಬಲ್ಲಿ ತೂಕ ಬಲ್ಲಿ ಪೋಯ್ ನಮ್ಮ ಅಲ್ಪ ನೆಟ್ಟ ಒಂದು ಕಂಡಡು ಎಂಕಲ್ ಗೊಬ್ಬ ಒಂದು ಇಪ್ಪ ರಜವನ್ನಾಗ ಪೂರ ಎಂಕಲ್ ಕ್ರಿಕೆಟ್ ಗೊಬ್ಬ ಒಂದಿತ್ತ ಐದು ಬೊಕ್ಕ ಡಾರ್ಜ್ ಬಾಲ್ ಗೊಬ್ಬ ಒಂದಿತ್ತ ಮಾತ ಫುಲ್ಲೇ ಬಂತು ನಿಜ ಸತ್ಯ ಗೊಬ್ಬ ಒಂದಿತ್ತ ಬೇಲೆ ತಿನ್ನೋದಕ್ಕೆ ಸಮಯ ಇತ್ತು ನೆಟ ಬೊಕ್ಕೊಂಜಿ ದಾದ ಪಂಡ ಮುಲ್ಪ ಕರಂಡೆ ಚೂರಿ ಮುಳ್ಳು ಕುಂಟಾಲ್ದ ಪರಂದು ಪೂರ ನಟ ತಿಕ್ಕು ಎಡ್ಡೆ ತಿನ್ನೊಂದು ಉಂಟು ಫುಲ್ಲು ಅಲ್ಲ ಅಲ್ತೂರ್ದು ಅದೇ ಮುಟ್ಟಲ್ಲ ಹಿಂದೆ ಮಸ್ತ್ ಉಂಡು ಗಿಡ ಚೂರಿ ಮುಳ್ಳುದ ಅದಾಗ ಮುಲ್ಪೊಂಜಿ ಇರೋಲ್ದ ಗಿಡ ಉಂಡತ್ತೆ ಮರ ಸಾರಿ ಐಟ್ ಎಂಕುಲು ಇಡೀ ಬಂಜಾರ ತಿಂತ ಈರೋಲ್ ಅಲ್ಲೊಂದಿತ್ತ ಕೋಪಿನಲ್ಲಿ ಕಟ್ಟೆ ತಾದಿತಲ್ಲ ಅಲ್ಪ ಪೂರ ಪಪ್ಪನಗಲ್ನ ಭೂತದ ಕಲ್ಲುಂಡು ಅಲ್ಪಲ ಅಲ್ಲ ಅಲ್ಪಲ ಒಂಜುಂಡು ಅಂಚಿ ಪೋಯ್ಜಿ ಅಂಕಲ್ಲ ಪೋಡಿ ಯಾಪನ ಅಂಚಿ ಪೊಯ್ ಮಿತ್ತರ್ ಅಲ್ಲೇ ಒಂದು ತೋಡು ನೆಟೆ ಬರ್ಸಾಗ ಫುಲ್ ನೀರು ನೆಟೆ ಎಂಕುಲಿತ್ತು ತೋಡು ಬರ್ಪೇನೆ ಅಲ್ಲೇ ಒಂದು ತೋಡು ಬರ್ಸದಾಗ ಫುಲ್ ನೀರು ಉಪ್ಪು ನೆಟ್ ಅಲ್ಲೇ ಒಂದು ತೋಡಲ್ಲ ಅಲ್ಪರ್ದೆಲ್ಲ ನೀರು ಬರ್ತೀನಿ ನೆಟೇರ್ದೆಲ್ಲ ನೀರು ಫುಲ್ ನೀರು ಉಪ್ಪುಂಡು ನನ್ನೆತ್ತಿಲ್ಲ ಪೋಪಿನ ಎಂಕುಲು ಇಲ್ಲ ಪೋಪ ಕಣ್ಣನ್ ಪುರ ತೋಪ ದಾಣತೆ ನಾನು ಇಲ್ಲ ಪಪ್ಪಿ ಎಂಕಲ್ಲ ಇಲ್ಲ ಅಮ್ಮನೇ ಇಲ್ಲ ಎಂಕಲ್ಲ ಅದೊಂದು ಇಲ್ಲ ಎಂಕಲ್ಲ